This program is brought to you by Shashi Detergent Soap. Shashi Idalli Koleya Mateli. Powered by Citadel Developers, Astra Group, Sadguru Ayurveda Gram Floor Soap, Cycle Pure Agarbatti, V2 Realty. Dance, mommy dance, dance, mommy dance. Dance, mommy dance, dance, mommy dance, dance, mommy dance, dance, mommy dance, dance, mommy dance. Hello and welcome to yet another new episode of Dance Mummy Dance Season 8. The Pulse of Coastal Karnataka Namma TVಯಲ್ಲಿ ಪ್ರಸ್ತುತವಾಗುವಂತಹ ಈ ರಿಯಾಲಿಟಿ ಶೋ ನಮ್ಮೆಲ್ಲರ ಅಚ್ಚುಮೆಚ್ಚಿನ, ಯಾಕಂದರೆ ತಾಯಂದರಿಗಾಗಿ ಮಾಡಿದಂತಹ ಈ ರಿಯಾಲಿಟಿ ಶೋನ ವೇದಿಕೆ. ಈ ಕಾರ್ಯಕ್ರಮದ ಹೊಸ ಎಪಿಸೋಡ್ಗೆ ಮತ್ತೊಮ್ಮೆ ಪ್ರೀತಿಪೂರ್ವಕವಾದಂತಹ ಸ್ವಾಗತವನ್ನು ಕೋರ್ತಾ ಇದ್ದೇವೆ. ಶಶಿ ಸೋಪ್ ಪ್ರೆಸೆಂಟ್ಸ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 8, ಪವರ್ಡ್ ಬೈ ಸಿಟಿಡೆಲ್ ಡೆವಲಪರ್ಸ್, ಸದ್ಗುರು ಆಯುರ್ವೇದಿಕ್, ಗ್ರಾಮ್ ಫ್ಲವರ್ ಸೋಪ್, ಅಸ್ತ್ರಾ ಗ್ರೂಪ್ ಹಾಗೂ ಸೈಕಲ್ ಪ್ಯೂರ್ ಅಗರಬತ್ತಿ. ನಮ್ಮ ಎಲ್ಲ ಸ್ಪಾನ್ಸರ್ಸಿಗೆ ಥ್ಯಾಂಕ್ಸನ್ನು ಹೇಳ್ತಾ ಇನ್ನೊಂದು ಹೊಸ ಎಪಿಸೋಡನ್ನು ಪ್ರಾರಂಭ ಮಾಡುವಂತಹ ಸಮಯ. ಎಪಿಸೋಡ್ ಅಂತೂ ಹೊಸ್ತು, ಆದರೆ ರೌಂಡ್ ಮಾತ್ರ ಹಳೆಯದು. ಅಂದರೆ ಇಂಟ್ರಡಕ್ಷನ್ ರೌಂಡ್ ಇನ್ನೂ ಕಂಟಿನ್ಯೂ ಆಗ್ತಾ ಇದೆ. ಇನ್ನಷ್ಟು ಮಮ್ಮೀಸ್ ಫಸ್ಟ್ ರೌಂಡಲ್ಲಿ ಕ್ಲಿಯರ್ ಮಾಡಿಕೊಂಡು ಆ ವಾವ್ ಫ್ಯಾಕ್ಟರನ್ನು ಜಡ್ಜಸ್ಗೆ ಕೊಡಲಿಕ್ಕೆ ತಯಾರಾಗಿದ್ದಾರೆ. ಸೊ ಈ ಮಮ್ಮೀಸನ್ನು ಕರೆಯೋದಕ್ಕಿಂತ ಮೊದಲು ಮಮ್ಮೀಸನ್ನು ಜಡ್ಜ್ ಮಾಡುವಂತಹ ಜಡ್ಜಸನ್ನು ಕರೆಯುವಂಥ ಸಮಯ. ಇಟ್ ಇಸ್ ಟೈಮ್ ಟು ವೆಲ್ಕಮ್ ದ ಫ್ಯಾಂಟಾಸ್ಟಿಕ್ 3, ದ ಟ್ರಯೋ ಟೆರಿಫಿಕ್. ವಿ ಹ್ಯಾವ್ ಪ್ರಮೋದ್ ಆಳ್ವಾ ಸರ್, ವಾರ್ಮ್ ವೆಲ್ಕಮ್ ಟು ಯು. And on the other side, we have black and white Elton Mascarenas and the gorgeous, beautiful Adviti Shetty. Right, so welcoming our judges, ನಮ್ಮ sponsors ಎಲ್ರಿಗೂ ಥ್ಯಾಂಕ್ಸ್ ಅನ್ನು ಕೋರ್ತಾ ಇವತ್ತಿನ ನೆಕ್ಸ್ಟ್ ಫಸ್ಟ್ ರೌಂಡನ್ನು ಸ್ಟಾರ್ಟ್ ಮಾಡ್ತಾ ಇದ್ದೇವೆ. ಯಾಕಂದರೆ ಮಮ್ಮೀಸ್ ತಯಾರಾಗಿದ್ದಾರೆ ಅವರ ವಾವ್ ಫ್ಯಾಕ್ಟರ್ನ ಜೊತೆಗೆ. ಆ ವಾವ್ ಫ್ಯಾಕ್ಟರಲ್ಲಿ ಗೋಲ್ಡನ್ ಬಜರ್ ಸಿಗುತ್ತಾ ಅಥವಾ ಎಲಿಮಿನೇಷನ್ ಸಿಗುತ್ತಾ? ವಿ ಡೋಂಟ್ ನೋ. ಸೊ ಲೆಟ್ಸ್ ವೇಟ್ ಆ್ಯಂಡ್ ವಾಚ್ ಆ್ಯಂಡ್ ಕಾಲ್ ಅಪಾನ್ ದ ಫಸ್ಟ್ ಕಂಟೆಸ್ಟ್. ಹೆಸರು ಧೃತಿ. ಸೊ ನಾಟ್ ನಂಬರ್ 3. ಆನ್ ನಂಬರ್ 1 ವಿ ಹ್ಯಾವ್ ಧೃತಿ ಕಮಿಂಗ್ ಅಪ್. ಜೋರಾದ ಚಪ್ಪಾಳೆಯೊಂದಿಗೆ ಅವರನ್ನು ಬರ್ಗ್ ಮಾಡ್ಕೊಳ್ಳೋಣ. ಫಸ್ಟ್ ಕಂಟೆಸ್ಟೆಂಟ್ ಆಫ್ ಟುಡೇಸ್ ಎಪಿಸೋಡ್, ಧೃತಿ ಫ್ರಮ್ ಮಂಗಳೂರು. कोमल नटखट सुंदर मनमोहक मन चली है ये, एक बूंद बारिश से जो खिल उठे वो प्यारी कली है ये.
high voltage energetic performance Triti, congratulations. Thank you. Voltirde energy battina volparde light battina volparde bulb battina gottaiji, but absolutely stunning, very nice. Encha ondundu ಖುಷಿ ಅವನುಂಡು ಹಬ್ಬ ಹೊರ ಮುಗಿಂಡು ಖುಷಿ ಅಂದ ಅತ್ತ ಈ ಒಂಜಿ ಸ್ಟೇಜ್ ತಿಕ್ಕಂಡು ಖುಷಿ ಅಂಡ ಸ್ಟೇಜ್ ತಿಕ್ಕನ ಫಸ್ಟ್ ಖುಷಿ ಉಂಡು ಮುಗಿಂಡ್ಲ ಖುಷಿ ಅಬ್ಬಾ ಏತ್ ದಿನಾರ್ದು ಪ್ರಾಕ್ಟೀಸ್ ಮಾಡ್ತಂದುಲ್ಲಾರು ಸಾರಿ ಏತ್ ದಿನಾರ್ದು ಪ್ರಾಕ್ಟೀಸ್ ಮಾಡ್ತಂದುಲ್ಲಾರು 15-20 ಡೇಸ್ ಓಕೆ ನೈಸ್ ಆಯ್ ಬೊಕ್ಕ ಖುಷಿ ಅವನುಂಡೆ ಸೊ ಈ ಒಂಜಿ ಕಾಂಪಿಟೇಷನ್ ಬಗ್ಗೆ ಎಂಚ ಗೊತ್ತಾಂಡು ಕೊರಿಯೋಗ್ರಾಫರ್ ಪನ್ನಿ ಇರ್ನ ಎನರ್ಜಿ ತೂದು ಪನ್ನಿ ಅತ್ ಸಿಲೆಕ್ಟ್ ಆಯ್ ಬೊಕ್ಕ ಎನರ್ಜಿ ಬೂಸ್ಟ್ ಮಲ್ದಿನ ಎನರ್ಜಿ ಸೆಲೆಕ್ಟ್ ಆಯ್ಬೇಕು ಬೂಸ್ಟ್ ಮಾಡ್ತೀನಿ ಓಕೆ ರೈಟ್ ಏರ್ ಪೂರ ಬೈದೇರಿಲ್ಲ ಅದು ಎಂಕ್ಲ ಹಸ್ಬೆಂಡ್ ಪಪ್ಪ ಮುಲ್ಕುಲ್ದಿನಾಗ್ಲಿ ಪೂರ ಇಲ್ಲದಾಗ್ಲೇನಾ ಇಲ್ಲದಕ್ಕಲ್ಲ ಅಲ್ಪಲಲ್ಲಿ ಓ ಅಲ್ಪ ಪೂರ ಏರ್ ಪೂರ ಒಟ್ಟಿಗೆ ಬೈದೇರಿ ಮಾತೆಲ್ಲ ಹೊರ ಜೋರ ಶಬ್ದ ಮಲ್ಪ್ಲೆ ಶ್ರತಿ ವಂಡರ್ಫುಲ್ ಐಟ್ ಒಂಜಿ ಜನ ಬಾರಿ ಜೋರ್ಡು ಕಣನಿ ಬೈದೇರಾ the biggest cheerleader and right, thank you so much for everybody who is supporting. Otherwise you're working or homemaker ade maltondullar ವರ್ಕ್ ಮಂತ ಇತ್ತಿತ್ತೆ ರೀಸೆಂಟ್ ಬುಡಿಯೇ ಡಾನ್ಸ್ ಗೆ ಪ್ರಾಕ್ಟೀಸ್ ಮಲ್ ಪರೆಂದ್ ಬುಡ್ನೆ ಇಲ್ಲಿ ಅನ್ಬಿಡ್ ಓಕೆ ನೈಸ್ ವಿ ಆರ್ ಸೋ ಹ್ಯಾಪಿ ದಟ್ ಯು ಆರ್ ಹಿಯರ್ ಸೊ ಲೆಟ್ಸ್ ಸಿ ವಾಟ್ ದ ಜಡ್ಜಸ್ ಹ್ಯಾವ್ ಟು ಸೇ ಐಡ್ದುಂಬು ಕೊರಿಯೋಗ್ರಾಫರ್ ಉಲ್ಲೇರೆ ಕೊರಿಯೋಗ್ರಾಫರ್ ಒಂಚೂರು ಲೆಪ್ಲೆ ಆರ್ನ ಎನರ್ಜಿ ಆರ್ನ ವಾಕಡೆ ಗೊತ್ತಾಪುಂಡು ಸೊ ವೆಲ್ಕಮ್ ಟು ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 8 ಲೆಟ್ಸ್ ಸಿ ವಾಟ್ ದ ಜಡ್ಜಸ್ ಹ್ಯಾವ್ ಟು ಸೇ ಹಾಯ್ ಧೃತಿ ಹಾಯ್ ಸರ್ ಎಂಚೊಲ್ಲರ್ ಹುಷಾರ ಸೂಪರ್ ಸೊ ಧೃತಿ ಹೆಂಗೆ ಕೊಂಜಿನ ಸೈಡ್ ಹೆಲ್ಪ್ ಬೋರ್ಡ್ ಇತ್ತಿನತ ಮಲ್ಪಲ್ಯಾ ಈಗ ಆಪುನಾಣ ಹಾಪನ್ ಏನಡ ಅದಕ್ಕೆ ಎಂಕ್ಲೆಗ್ ಮಸ್ತ್ ಶೋಸ್ ಬರ್ಪುಂಡು ಎಂಕ್ಲೆಗ್ ಪ್ರೊಫೆಷನಲ್ ಡಾನ್ಸರ್ಸ್ ಬೋರ್ಡು ಕೆಲವು ಶೋಸ್ ಇರ್ಬತ್ತು ಪರ್ಫಾರ್ಮ್ ಮಲ್ಪಲ್ಯಾ ಓ ಬ್ಯೂಟಿಫುಲ್ ಎಂಕ್ಲೆಗ್ ಒಂಜಿ ಈತ್ ಲೇಟ್ ಆಂಡ್ ನಿದ್ರೆ ಸಡನ್ ಎಂಕ್ಲೆಗ್ ಒಂಜಿ ಇರೋ ಹೈ ವೋಲ್ಟೇಜ್ ಎಂಚ ಕೊರಿಯರ್ ಪಂಡ ಈಚ್ ಸ್ಟೆಪ್ ಈತ್ ದಾದಪುರ ಸ್ಟೈಲ್ ಮಾಡ್ತಾರೆ ಈರು ಪ್ರಾಪರ್ ಐಕ್ ಜಸ್ಟಿಸ್ ಕೊಡ್ತಾರೆ ಬೆಲ್ಲಿ ಡ್ಯಾನ್ಸ್ ಅವಾರ್ಡ್ ಸೆಮಿ ಕ್ಲಾಸಿಕಲ್ ಅವಾರ್ಡ್ ದಾದ ಫಾರ್ಮ್ಸ್ ಮಾಡ್ತಾರೆ ಆತ್ ನೀಟ್ ಇತ್ತು ನಿನ್ನ ಕಾಸ್ಟ್ಯೂಮ್ಸ್ ಅವಾರ್ಡ್ ಇನ್ನ ಜ್ಯುವೆಲ್ರೀಸ್ ಅವಾರ್ಡ್ ಇನ್ನ ಎಂಟರ್ ಓಲ ಜಾಸ್ತಿ ಲಾತಜಿ ಕಮ್ಮಿ ಲಾತಜಿ ಇನ್ನ ಆ್ಯಕ್ಟ್ ಇನ್ನ ಸಾಂಗ್ಸ್ ಎಂಚ ಸಿಲೆಕ್ಟ್ ಮಾಡ್ತಾರೆ ಐಕ್ ತಕ್ಕ ಇನ್ನ ಕೊರಿಯೋಗ್ರಾಫರ್ ಸುನಿಲ್ ಸರ್ ಐಕ್ ತಕ್ಕ ಡಿಸೈನ್ ಮಾಡ್ತಾರೆ ಬೊಕ್ಕ ಪ್ರತಿ ಒಂಜಿ ಸ್ಟೆಪ್ಗೆ ಆತ್ ಕ್ಲಾರಿಟಿ ಇತ್ತೇನೆ ಪ್ರತಿ ಒಂಜಿ ಸಿಂಪಲ್ ಆ್ಯಂಡ್ ಬ್ಯೂಟಿಫುಲ್ ಮಸ್ತ್ ಖುಷಿ ಅಂಡ್ ಇದು ಮಸ್ತ್ ಪ್ರೊಫೆಷನಲ್ ಡಾನ್ಸರ್ಸ್ನ ಪೂರ ಲಕ್ಷಣ ಉಂಡಿದೆ ಬೇಲೆ ಎಂಚೆಲ್ಲ ಬುಡಿಯ ಪಂಡರೆ ಒಂಚೂರು ಬಾಲೆ ಒಂಚೂರು ಮಲ್ಲಾಯ್ ಬಕ್ಕ ಒಂಚೂರು ಕಂಡನಿಗೆ ಮಸ್ಕ ಪಾಡ್ದು ಒಂಜಿ ಪ್ರೊಫೆಷನಲ್ ಡಾನ್ಸ್ ಗ್ರೂಪ್ ಜಾಯ್ನ್ ಅಲ್ಲೇ ಇಜಿನ ಇರು ಡಾನ್ಸ್ ಇರೆಗೆ ಒಂಜಿ ಡಾನ್ಸ್ ಇನ್ಸ್ಟಿಟ್ಯೂಷನ್ ಸ್ಟಾರ್ಟ್ ಮಲ್ಪೊಲಿ ಹತ್ತು ಶೋಕು ಇರು ಪರ್ಫಾರ್ಮ್ ಮಾಡ್ತಾರೆ ವಂಡರ್ಫುಲ್ ಸೂಪರ್ ಸೊ ಎಲ್ಲೆಲ್ಲೇ ಮಿಸ್ಟೇಕ್ ಆಂಡ್ ದಾದ ಪಂಡ ಕ್ಯಾಪ್ ಆವಡ್ ಬೆಲಿ ಚೈನ್ ಆವಡ್ ಅವು ಎಂಕದ ಆಲ ಆತ್ ಮಲ್ಲ ಇಫೆಕ್ಟ್ ಆಯ್ತು ದಾಯ ಪಂಡ ಈಗ ಆ ಸ್ಟೆಪ್ಸ್ ಒಂಜಿ ಎಂಚ ಕಂಟಿನ್ಯೂ ಮಲ್ತಾರೆ ಗೊತ್ತಾನತ್ತೆ ಬೆಲ್ಲಿ ಡ್ಯಾನ್ಸ್ ದಾಗ್ ಫಿನಿಶಿಂಗ್ ಲಾಸ್ಟ್ ಎಂಡಿಂಗ್ ಒಂಜಿ ಎಂಚ ಕೊನೆಯರ್ ಸೊ ಆ ಪ್ರಾಪ್ಸ್ ಎಂಕ್ ಒಂಜಿ ದಾದ ಪನ್ಪೇರು ಮಾಫ್ ಐಕ್ ಒಂಜಿ ಮಾಫಿ ಉಂಡು ಓಕೆ ಸೊ ಮಸ್ತ್ ಶೋಕ್ ಮಲ್ತಾರೆ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಗೋಯಿಂಗ್ ಟು ಅದ್ವಿತಿ ಶೆಟ್ಟಿ ಫಾರ್ ಯೋರ್ ಕಮೆಂಟ್ಸ್ ಪ್ಲೀಸ್ ಏತೆಂಕಲು ಬೀಚಿಗೆ ಪೋನಾಗ ನೀರೇತ್ ಶೋಕ್ ವೇವ್ಸ್ ಬರ್ಪುಣತೆ ಯು ಆರ್ ಎಕ್ಸಾಕ್ಟ್ಲಿ ಲೈಕ್ ದ್ಯಾಟ್ ಏತ್ ಸ್ಮೂತ್ ಅದು ಏತ್ ಗ್ರೇಸ್ಫುಲ್ ಅದು ಪ್ರಮೋದ್ ಸರ್ ಪನ್ಲಕನೆ ಯು ಹ್ಯಾವ್ ದ್ಯಾಟ್ ಎಕ್ಸ್ಟ್ರಾ ಎಡ್ಜ್ ಪನೊಲಿ ಕೆಲವರಿಗೆ ಇನ್ಬಾರ್ನ್ ಟ್ಯಾಲೆಂಟ್ ಉಪ್ಪುಂಡು ಒಂಜಿ ಡಾನ್ಸ್ ಮನ್ಪುನ ಬಟ್ ಇರೆಡ ಅವು ನಾನೆಲ್ಲ ಒಂಚೂರು ಎಕ್ಸ್ಟ್ರಾ ಉಂಡು ನಂಗೆ ಫೀಲ್ ಆಂಡ್ ಇದನ್ನ ಫ್ಲೆಕ್ಸಿಬಿಲಿಟಿ ಗ್ರೇಸ್ ಎಕ್ಸ್ಪ್ರೆಷನ್ ಆ್ಯಂಡ್ ಡೆಫಿನೆಟ್ಲಿ ಕಾಸ್ಟ್ಯೂಮ್ ವೈಸ್ಲಾ ಸಿಂಪಲ್ ಆದ ಡ್ರೆಸ್ ಮಂದರು ಬಟ್ ಅವು ಆತ್ ಎಲಿಗೆಂಟ್ ಆ್ಯಂಡ್ ಕ್ಲಾಸಿ ಅದು ತೋಜೊಂದಿತ್ತು ಇದನ್ನ ಮೂಮೆಂಟ್ಸ್ಗ್ಲ ಇದನ್ನ ಬಾಡಿ ಗ್ರೇಸ್ಗ್ಲ ಇಟ್ ವಾಸ್ ಆ್ಯಪ್ಟ್ ಲೈಕ್ ಪರ್ಫೆಕ್ಟ್ ಆದಿತ್ತು ಆ್ಯಂಡ್ ಇರ್ ಪೂರ ಫಾರ್ಮ್ಸ್ ಆಫ್ ಡಾನ್ಸ್ಲ ಟ್ರೈ ಮಾಡ್ತಾರೆ ಬೆಲ್ಲಿ ಡ್ಯಾನ್ಸ್ ಇದು ಕಲ್ತಿದ್ದಾರೆ ದುಂಬು ಓಕೆ ಸಿ ಇದನ್ನ ಗ್ರೇಸ್ ಗುಂಡತೆ ಯು ಕ್ಯಾನ್ ರಿಯಲಿ ಡೂ ವೆರಿ ವೆಲ್ ಬೆಲ್ಲಿ ಡ್ಯಾನ್ಸ್ ದಪ್ಪಣ ಆ ಗ್ರೇಸ್ ಉಂಡು ಇದನ್ನ ಹಿಪ್ ಮೂಮೆಂಟ್ ಆವಡು ಯು ನೋ ದ ಫ್ಲೆಕ್ಸಿಬಿಲಿಟಿ ಯು ಹ್ಯಾವ್ ಸೊ ಹೆಂಗಂತೂ ಇದೆಂತೂದು ಮಸ್ತ್ ಖುಷಿ ಆಂಡು ಹಾನೆಸ್ಟ್ಲಿ ಹಾರ್ಟ್ಗೆ ಟಚ್ ಆಂಡು ಪನ್ಪೆರತ್ತೆ ಅಂಚಿದ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಇದು ಖುಷಿ ಆಂಡು ಐ ಥಿಂಕ್ ನೆಕ್ಸ್ಟ್ ಪರ್ಫಾರ್ಮೆನ್ಸ್ ದಿ ವೇಟಿಂಗ್ ಫಾರ್ ಯೋರ್ ಪರ್ಫಾರ್ಮೆನ್ಸ್ ಆ್ಯಂಡ್ ಸುನಿಲ್ amazing choreography and you have got an amazing contestant
waiting to watch the next performances. Thank you. And all the very best. Thank you so much. Wow. Elton Mascarenas. ಧೃತಿ Hi, sir. ಇರಡ ಪಾತಿನ ತುಂಬ ಯಾನ್ ಕೊರಿಯೋಗ್ರಫರ್ಡ ಪಾತಿರ ಯಾಪಂಡ ರಡ್ಡು ಜನ ಪಾತಿರಿ ಈರಿನ ಬಗ್ಗೆ ಬಟ್ ಆ್ಯಕ್ಚುಲಿ ಕ್ರೆಡಿಟ್ ಕೊರಿಯೋಗ್ರಫರ್ಗಳ ಪೋಡ್ ಓಕೆ ಸುನಿಲ್ ವೆಲ್ ಡನ್ ವೆರಿ ವೆಲ್ ಡನ್ Thank you. ವೆರಿ ಬ್ಯೂಟಿಫುಲಿ ಕೊರಿಯೋಗ್ರಾಫ್ಡ್ ಆ್ಯಂಡ್ ಐ ವುಡ್ ಸೇ ವೆರಿ smartly choreographed because Triti, I see a very confident performer in you, okay, who performs very easily you performed. E full act undate perform antare. I was just looking at you because at easily perform antar, which is a very good thing, okay, and you were super confident. Onji thin line uppondu to be confident and overconfident panper, but you were just on point. You were super confident and very confident performer panoli. You still have that grace in you. If I tell you, if I ask you to perform kuda raudate kudala anchane perform manpar. So that potential you have, that spark you have, and I wish you all the luck. Sunil, again, very brilliantly done. Simple deetar idu, okay, it's very clean, neat and simple deedu, but effective deetar, okay. It's a very smart game panoli, but again, both of you, God bless and all the best. Thank you, sir. Super. Wonderful comments, compliments from the judges. Itte comments kendi vokencha avundu. ಖುಷಿ ಅವನು ಖುಷಿ ಅವನು. ಕುಡಂಚಿ ಕೊರಿಯೋಗ್ರಾಫರ್ ನಯನ ಪಂಡದ ಅರೆ ನೆಲೆ ಪೋಡೆ ನಯನ ಬಲೆ ಕೊರಿಯೋಗ್ರಾಫರ್ನ ಪುದರ್ದದೆ ನಯನ ನಯನ ತೂದೆ ಆ ಸಾಂಗ್ ಸೆಲೆಕ್ಟ್ ಮಾಡ್ತೇನೆ ನೇನೋ ಸೋ ಮಿಲಾ ಐ ಕೊಂಚ ಕನ್ಫ್ಯೂಸ್ ಇನ್ನ ಫೇವ್ರೆಟ್ ಸಾಂಗ್ Yes, sir. Okay, nice. And irna choreography enklagla ittandu onji time made irna student yan onji time made panda yan school udupunaga ire enkonji dance kalpadittar. Yes, so I still remember that. ಒಲ್ಪ ಪಲ್ಲೆ ನಾಯನ And Saint Lawrence ಇಡ್ ಕಲ್ದಿದ್ದೆ ಈ ರೇಪಲ ಬತ್ತೊಂದು ಕಲ್ಪ ಒಂದಿತ್ತಾರೆ. That song is O Navile Nalipu Navile song. Okay. So thank you, sir. Thank you so much. Nice. So ವೇದಿಕೆಡೆ ನನಾತ್ ಮೆಮರೀಸ್ ಅನ್ರಾವೆಲ್ ಆವೊಂದುಂಡು. So thank you so much. ಇನ್ನ ಹಸ್ಬೆಂಡ್ ಬೈದರೆ ಅರೆ ಒಂಚೂರು ಲೆಪ್ಪೋಡು ರೈಟ್ ಆರ್ನ ಪರ್ಫಾರ್ಮೆನ್ಸ್ ಇರೆಗೆ ಎಂಚಾಂಡ್ ಮಸ್ತ್ ಖುಷಿ ಫುಲ್ ಎನರ್ಜೆಟಿಕ್ ಆದ ಮಲ್ತಲ್ಲ ಅಪ್ ಟು ಎಂಡ್ ರಿಜಿನ ತೂನಗ ಮಸ್ತ್ ಸೈಲೆಂಟ್ ಲೆಕ್ಕ ತೋಜುವರತ್ತ ವೆರಿ ಮೈಲ್ಡ್ ಇಜಿನೆಲ್ಲ ಫುಲ್ ಎನರ್ಜೆಟಿಕ್ ಅತ್ ಡಾನ್ಸ್ ಡೆ ಒಂಚೂರು ಜಾಸ್ತಿ ಬರ್ತದೆ ಡ್ಯಾನ್ಸ್ ಬಂದಾಗ ಎನರ್ಜೆಟಿಕ್ ಮಸ್ತ್ ಇಜಿನ ತಂದರೆ ಇಜಿನೆಲ್ಲ ಶಿ ಇಸ್ ಕ್ರಿಯೇಟರ್ ಕ್ರಿಯೇಟಿವಿಟಿ ಮಸ್ತ್ ಉಂಟು ವೆರಿ ನೈಸ್ ಥ್ಯಾಂಕ್ ಯು ಸೋ ಮಚ್ ದಾಯ ಪೇರೆಂಟ್ಸ್ ಅಥವಾ ಫ್ಯಾಮಿಲಿನ ಲೆಪ್ಪ ಪಂಡ ಈ ಒಂಜಿ ವೇದಿಕೆಗೆ ಫ್ಯಾಮಿಲಿದ ಸಪೋರ್ಟ್ ಇಲ್ಲದ ಸಪೋರ್ಟ್ ಇಜ್ಜೆಂಡ ಮೂಲ್ ಬತ್ತದು ಮಾರಲಿ ಮಲ್ಪುನ ಮಸ್ತ್ ಕಷ್ಟ ಆಪುಂಡು ಫ್ಯಾಮಿಲಿ ದಕ್ಕಲು ಇಲ್ಲದಕ್ಕಲು ಫ್ರೆಂಡ್ಸ್ ಮಾತೆಲ್ಲ ಎದುರುಡು ಉಳ್ಳೇರು ಪಂಡಾಗ ಒಂಜಿ ಮಾರಲ್ ಸಪೋರ್ಟ್ ಜಾಸ್ತಿ ಎನರ್ಜಿ ಇನ್ನು ಅನಾಥ ಬರ್ಪುಂಡು ಸೊ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಸಪೋರ್ಟಿಂಗ್ ಆ್ಯಂಡ್ ಬೀಯಿಂಗ್ ದೇರ್ ಡೆಫಿನೆಟ್ಲಿ ಏರ್ಲ ದಾದಲ್ಲ ಮಲ್ಪಲ್ ಏರ್ನ ಪರ್ಮಿಷನ್ಲ ಬೊಡ್ಚಿ ಆಂಡ ನಿಖಲ್ ಬತ್ತ ಸಪೋರ್ಟ್ ಮಲ್ಪಾರ ಪಂಡ ಐಕ ಒಂಜಿ ಆಡೆಡ್ ಎನರ್ಜಿ ಇಪ್ಪುಂಡು ಸೊ ಥ್ಯಾಂಕ್ ಯು ಸೋ ಮಚ್ ಏರ್ ಪುರ ಬೈದೇರ್ ಸಪೋರ್ಟ್ ಮಲ್ಪರೆ ಥ್ಯಾಂಕ್ ಯು ಸೋ ಮಚ್ ಹೆಲೋ ಸ್ವೀರಿ ಕಮ್ ಹಾಯ್ ವಾಟ್ಸ್ ಯುವರ್ ನೇಮ್ Hana Shetty. Mamina for dance enchant. Shokundu. Right. Thank you so much. Enjoy. All the best. ಥ್ಯಾಂಕ್ ಯು Dance, mommy, dance. Dance, mommy, dance. ವೆಲ್ಕಮ್ ಬ್ಯಾಕ್ ಆಫ್ಟರ್ ದ ಬ್ರೇಕ್ ಮತ್ತೆ ನಿಮ್ಮೆಲ್ಲರಿಗೆ ಸ್ವಾಗತವನ್ನು ಕೋರ್ತಾ ಇದ್ದೇವೆ. ದಿಸ್ ಈಸ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 8. ಈ ವಿಶೇಷವಾದಂಥ ಕಾರ್ಯಕ್ರಮದಲ್ಲಿ ವಿಶೇಷವಾದಂಥ ಮಮ್ಮಿ ಬರ್ತಾ ಇದ್ದಾರೆ. ಪ್ಲೀಸ್ ವೇಟ್ ಅಂಡ್ ವಾಚ್. ಬೆಳ್ತಂಗಡಿಯಿಂದ ಶ್ರೇಯಾ ಅವರು ಜೋರಾದ ಚಪ್ಪಾಳೆಯೊಂದಿಗೆ ಬರ್ಮಾಡ್ಕೊಳ್ಳೋಣ. ಶ್ರೇಯಾ ಫ್ರಮ್ ಬೆಳ್ತಂಗಡಿ.
ನಹರಬಲ್ಲೆ ತರಂಗವಾಗಿ ನತೆಲಬಲ್ಲೆ ಖುಷಿಯಲ್ಲಿ ನಶೆಯೇರಿದೆ ಆಡಲೆ ಕುಣಿಯಲೆ ಪತಂಗವಾಗಿ ನಹರಬಲ್ಲೆ. ಓಕೆ ಬೆಳ್ತಂಗಡಿಯಿಂದ ಶ್ರೇಯಾ. ಸೊ ಕಂಗ್ರ್ಯಾಚುಲೇಷನ್ಸ್, ಬ್ಲೂ ಬ್ಯೂಟಿ ಶೋ ಕುಡ್ ಪರ್ಫಾರ್ಮ್ ಮಲ್ದಾರು ಆಲ್ ಬ್ಲೂ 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 ಎಂಚ ಫೀಲ್ ಆವೊಂದುಂಡು? ಖುಷಿಯ ಒಂದುಂಡು ಮಸ್ತ್ ಖುಷಿಯ ಒಂದುಂಡು ನಾನು ಜಡ್ಜಸ್ ವೆರಿ ನೈಸ್. ಸೊ ಈ ಒಂಜಿ ಕಾಂಪಿಟೇಷನ್ ಆ ಒಂದುಂಡು ನೀರಿಗೆ ಎಂಚ ಗೊತ್ತಾ? ನೀರು ಬೆಳ್ತಂಗಡಿ ಹಿಡಿಪುನದೆ ಅಂದ್ ಬೊಕ್ಕ ಬೊಕ್ಕಲಕ್ಕೆ ನಾ ಮಮ್ಮಿನೆಲ್ಲ ಉಡುಪುನಾಗೆ ಇನ್ಸ್ಟಾಗ್ರಾಮ್ ಯೂಟ್ಯೂಬ್ ಉಡುಪುರ ತೊಗೊಂಡಿತ್ತೆ ಅಪ್ಪಗ ಡ್ಯಾನ್ಸ್ ಮಮ್ಮಿದ ಬತ್ತಿತ್ತನದೆ ಶಾ ಎಂಕೊಲೊಂಜಿ ಚಾನ್ಸ್ ತಿಕ್ಕಂಡ ಇಂಚಂದಿತ್ತಂಡು ಅವಾದ 1 ವೀಕ್ ಅವರಿಜ್ಜಿ ನಮ್ಮ TV ಚಾನಲ್ ಡ್ಯಾಡ್ ಬಿಡ್ದಿತ್ತರ ಐಬಕ್ಕ ಪ್ರಶಂಸಾ ಡಾಯನ ತೊಂಡ ಐಬಕ್ಕ ಎಂಕ ಇಂಟ್ರೆಸ್ಟ್ ಇತ್ತಂಡ ವೆರಿ ನೈಸ್. ಸೊ ಕೊರಿಯೋಗ್ರಾಫರ್ ಪೂರ ಬೆಳ್ತಂಗಡಿ ಇಡ್ದೆ ನೈಸ್. ಏರ್ ಪೂರ ಬೈದಿರು ಎನ್ನ ಕೊರಿಯೋಗ್ರಾಫರ್ ಐಬಕ್ಕ ಹಸ್ಬೆಂಡ್ ಬಕ್ಕ ಎನ್ನ ಜೋಕುಲು ಎತ್ತು ಮಲ್ಲ ಒರಿಯಾಗು 3 ವರ್ಷ ಪತ್ತಿಂಗಲ ಕೊಡರಿಯಾಗು 1 ವರ್ಷ ಪತ್ತಿಂಗ ಅಯ್ಯೋ ರಜನಲ ಬೈದೇರ. ಸೊ ಹಸ್ಬೆಂಡ್ ಅಂಡ್ ರೆಡ್ ಜೋಕುಲು ದೆದೀದವರ ವೇದಿಕೆಗೆ ಬರೋಡು ಪ್ರಶಾಂತ್ ಹಸ್ಬೆಂಡ್ ಆ್ಯಂಡ್ ವಿತ್ 2 kids ಆ್ಯಂಡ್ ಜಿತೇಶ್ ಕೊರಿಯೋಗ್ರಾಫರ್. ಹೆಲೋ ಹಾಯ್ ಹಾಯ್ ಹೆಲೋ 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 ಮಮ್ಮಿನ ಡಾನ್ಸ್ ತು ಯಾರೇ ಇದಕ್ಕೆ ಪಪ್ಪ ಬೋಡೆ ಮಮ್ಮಿ ಬೋಡೆ ಅಮ್ಮ ಬೋಡೆ ಪಪ್ಪ ಬೋಡೆ ರಡ್ಲ ಬೋಡ್ಸಿಗೆ ಆಂಟಿ ಬೋರ್ಡ್ಗೆ ರೈಟ್. ಎನಿವೇಸ್ ಮಮ್ಮಿನ ಡಾನ್ಸ್ ತು ಯಾರು ಡಾನ್ಸ್ ತು ಯಾರೇ ಓಕೆ ನೋ ಪ್ರಾಬ್ಲಮ್. ಸೊ ಈತಿ ಎಲ್ಲಿಯ ಜೋಕ್ಲೆನ್ನು ತಿರ್ತು ಮೇಂಟೈನ್ ಮಲ್ತೊಂದು ವೈಫನ್ನ ಡಾನ್ಸ್ ಮಲ್ಪರೆ ಪ್ರಮೋಟ್ ಮಲ್ಪುನ ಸಪೋರ್ಟ್ ಮಲ್ಪುನ ಇರಿಗೆ ಥ್ಯಾಂಕ್ ಯು ಸೋ ಮಚ್. ಎಸ್ ಆ್ಯಂಡ್ ಕೊರಿಯೋಗ್ರಾಫರ್ ಬೆಳ್ತಂಗಡಿ ಹಿಡ್ದು ಬರೋಂದುಲ್ಲಾರು ಡಾನ್ಸ್ ಮಮ್ಮಿ ಡಾನ್ಸ್ ವೇದಿಕೆದ 8th ಸೀಸನ್ಗೆ ಇರಿಗೆ ಸಿಲೆಕ್ಷನ್ ಆಯಿನೇಕ್ ಕಂಗ್ರ್ಯಾಚುಲೇಷನ್ಸ್ ಅಂತ ಪನ್ನೊಂದು. ವಿಲ್ ಗೋ ಡೈರೆಕ್ಟ್ಲಿ ಟು ದ ಜಡ್ಜಸ್. ನಾನು ಇರಿಗೆ ಕೊರ್ಪೆ ಅವೇ ಇರಿಗೆ ಮೈಕ್ ಕೊರ್ಪೆ. ವಿಲ್ ಗೋ ಟು ದ ಜಡ್ಜಸ್. ರೈಟ್, ವಿ ಸ್ಟಾರ್ಟ್ ವಿತ್ ಅದ್ವಿತಿ ಶೆಟ್ಟಿ. ಒಂಜಿ ಕ್ಯೂಟ್ ಪರ್ಫಾರ್ಮೆನ್ಸ್ ಇನ್ ಪನೊಲಿ ಮಸ್ತದಾಲ ಕಾಂಪ್ಲಿಕೇಟೆಡ್ ಅತ್ರ ಮಸ್ತದಾಲ ಟೂ ಮಚ್ ಕ್ರಿಯೇಟಿವಿಟಿ ಇನ್ ಯಾನ್ ಪನಾಯ. ಬಟ್ ಐ ಥಿಂಕ್ ಶ್ರೇಯಾ ಯು ಆರ್ ಅನ್ ಅಮೇಝಿಂಗ್ ಡಾನ್ಸರ್. ಇರೆಗ್ ಆ ಒಂಜಿ ಗ್ರೇಸ್ ಉಂಡು. ಸೊ ಜಿತೇಶ್ ಸರ್ ಇರೆಗ್ ದಾದ ಪಂದ್ ಕೊಡ್ತಾರೆ ಐನ್ ಇದು ಬ್ಯೂಟಿಫುಲ್ ಆದ ಮಂತಿದ್ದಾರೆ. ಐ ಥಿಂಕ್ ಜಿತೇಶ್ ಸರ್ ಅರ್ನ ಪೊಟೆನ್ಷಿಯಲ್ ಇದು ಐಡೆಂಟಿಫೈ ಮಂತಂಡ ಐ ಥಿಂಕ್ ಕೊರಿಯೋಗ್ರಫಿ ವೈಸ್ ನಾನೊಂಚೂರು ಕಾಂಪ್ಲಿಕೇಟೆಡ್ ಅರೆಗ್ ಮಂತದೊಲಿಂದ ಎಂಕ್ ಫೀಲ್ ಆಂಡು. ಬಟ್ ಅದರ್ವೈಸ್ ಆನ್ ದ ಹೋಲ್ ನೀಟ್ ಅದು ಗ್ರೇಸ್ಫುಲ್ ಅದು ಒಂಜಿ ಬ್ಯೂಟಿಫುಲ್ ಆ್ಯಕ್ಟ್ ಅಂತ ಪನೋಲಿ. ಆ್ಯಂಡ್ ನೆಕ್ಸ್ಟ್ ರೌಂಡಿಗೆ ಪೋಯರ್ನ ಶ್ರೇಯಾ ಆಲ್ ದ ವೆರಿ ಬೆಸ್ಟ್. ನಾನೊಂಚೂರು ಎಫರ್ಟ್ಸ್ ಪಾಡ್ಯಾರ್ನ ಯು ಕ್ಯಾನ್ ಡೂ ಮಚ್ ಬೆಟರ್ ಅವೇ ಬಿಕಾಸ್ ಆ ಕಾನ್ಫಿಡೆನ್ಸ್ ಉಂಡು ಇರೆಗ್ ಗೊತ್ತುಂಡು ಇರು ದಾದ ಸ್ಟೆಪ್ ಮನ್ಪೊಡು ಏಪ ಮನ್ಪೊಡು ಬೀಚ್ಗೆ ಇರೆಗ್ ಗೊತ್ತುಂಡು ಯು ಹ್ಯಾವ್ ದಟ್ ನಾಲೆಡ್ಜ್. ಸೊ ನೆಕ್ಸ್ಟ್ ರೌಂಡಿಗೆ ಸಿಲೆಕ್ಟ್ ಆಯ್ಯಾರ ಉಂದೆಡ್ದು ಒಂಚೂರು ಬೆಟರ್ ಪ್ರಾಕ್ಟೀಸ್ ಮಂತದ್ದು ಮಂತ್ಲೆ. ಓಕೆ ಮ್ಯಾಮ್, ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು ಸೋ ಮಚ್. ಇದಕ್ಕೆ ಡಾನ್ಸ್ ಮಲ್ಪೋಡೆ. ಓಕೆ, ಗೋಯಿಂಗ್ ಟು ಎಲ್ಟನ್ ಮ್ಯಾಸ್ಕರೇಡಸ್. ಪರ್ಫಾರ್ಮೆನ್ಸ್ ಮಾಡೋಣ ಇಂಕ ಇಷ್ಟ ಆಂಡಲ್ಲ ಒಂತೆ ಕನ್ಫ್ಯೂಷನ್ ಉಂಡು. ಇನ್ ಸೆನ್ಸ್ ಸಮಥಿಂಗ್ ಕುಡ್ ಹ್ಯಾವ್ ಬಿನ್ ಬೆಟರ್ ಪನ್ಪಿಲಕ. ಓಕೆ, ಒಂತೆ ಕನ್ಫ್ಯೂಷನ್ ಉಂಡು. ಇರೆಗ್ ದಾದ ಕಲ್ಪದೇರು ಇರ್ನ ಕೊರಿಯೋಗ್ರಫರ್ ಇರ್ ಮಂತದಾರೆ. ಓಕೆ, ಬಟ್ ಅಗೇನ್ ಲಿಟಲ್ ಕನ್ಸರ್ನ್ ಟುವರ್ಡ್ಸ್ ಅ ಕೊರಿಯೋಗ್ರಫರ್. ಕೊರಿಯೋಗ್ರಫಿ ನನ್ಲ ಒಂತೆ ಬೆಟರ್ ಆವಲಿತ್ತು ನನ್ನ ಇಂಕಾನ್. ಓಕೆ, ನನ್ಲ ಅಪ್ಗ್ರೇಡ್ ಮನ್ಪೋಡು. ಓಕೆ, ದಾದ ಪನ್ನಾಗ ಐತೆ ಕಾಂಪಿಟೇಷನ್ ಲೆವೆಲ್ ಬಂದಾಗ ಒಂತೆ ಎನ್ನ ಪ್ರಕಾರ ಐತೆ ಈತ್ ಪರ್ಫಾರ್ಮೆನ್ಸಸ್ ತೂಯಾನ್ ಆಲ್ಮೋಸ್ಟ್ 13 ಪರ್ಫಾರ್ಮೆನ್ಸಸ್ ತೂಯಾ. ಸೊ ಸಮ್ ಆರ್ ದಿ ಅದರ್ ವಿ ಹ್ಯಾವ್ ಸೀನ್ ಬ್ರಿಲಿಯಂಟ್ ಕೊರಿಯೋಗ್ರಫೀಸ್, ಬ್ರಿಲಿಯಂಟ್ ಪರ್ಫಾರ್ಮೆನ್ಸಸ್. ಬಟ್ ಮೂಲ ದಾದಪ್ಪನ ಪನ್ನಾಗ ಒಂತೆ ನಮ್ಮ ಬೇಸಿಕ್ ಲೆವೆಲ್ಗೆ ಪೋಂಡ ಒಂತೆ ನಮಗೆ ಬಂಗಾಪ ಗೊತ್ತಾಂಡೆ. ಸೊ ನಮ್ಮ ಒಂತೆ ಅಪ್ಗ್ರೇಡ್ ಮನ್ಪೋಡು. ಶಿ ಈಸ್ ಅ ಗುಡ್ ಪರ್ಫಾರ್ಮರ್ ಇಜ್ಜಂದಿಜ್ಜಿ. ಬಟ್ ಮೈ ಓನ್ಲಿ ಕನ್ಸರ್ನ್ ಇಸ್ ಕಿ ಈರ್
ಎಂಚ ಕೊರಿಯೋಗ್ರಫಿ ಮನ್ಪರ್ ಪ್ಲಸ್ ಆರ್ ಎಂಚ ಅಡಾಪ್ಟ್ ಮನ್ಪೇರೆ ಅವೆನ್ ಇಂಪಾರ್ಟೆಂಟ್ ಆದುಪ್ಪುಂಡು. ಓಕೆ, ಬಟ್ ನೆವರ್ದಲೆಸ್ ಐ ವಿಶ್ ಯು ಆಲ್ ದ ಲಕ್ ಆ್ಯಂಡ್ ಗಾಡ್ ಬ್ಲೆಸ್. Thank you so much. Going to Pramod Alva. Hi Shreya. Hi. So, eight dinata practice Shreya? Nearly 2 weeks, sir. Avla complete ichi middle. Busy tara? Iji jokuleg for hushar uppanda ivara purdu mandek stitch purdu. Ayyo. Yeru elliyane malla. Elliyaye. Ha. Ale itta kustuna gottappan. Aatu. So, irege ಪಂಚಿನಲ್ಲಿ ಒಂದು ಸಾಂಗ್ ತೆಗೆದನು. ಇರೆಗೆ ಪತಂಗವಾಗಿ ನಾ ಓಡಬಲ್ಲೆ ಇಪ್ಪ ಜೋಕ್ಲೇನ ಪಿರವೆ ಇರೆಗೆ ಬಲ್ಪುನ ಮಲ್ಲ ಟಾಸ್ಕ್ ತೆಗೆದನು ಇರೆಗೆ. ಸೊ ಎಡ್ಡ ಸಾಂಗ್ ಸೆಲೆಕ್ಷನ್ ಜಿತೇಶ್ ಸರ್ನ ಬಗ್ಗೆ ದಾದ ಪಂಡ ಒನ್ ಆಫ್ ದ ಬೆಸ್ಟ್ ಕೊರಿಯೋಗ್ರಾಫರ್ ಎಂದು ಪನ್ನೋಡಿ ಬೆಳ್ತಂಗಡಿ ಅವಾರ್ಡ್ ಹೆಚ್ಚಿನ ರಿಯಾಲಿಟಿ ಶೋಸ್ಗೂ ನಮಕ್ ಜಿತೇಶ್ ಸರ್ ತೂಂದೆಪ್ಪ ನಮ್ಮ ಮಾರ್ನ ಕಂಟೆಸ್ಟೆಂಟ್ ಬರಂದೆಪ್ಪೇರು. ಸೊ ಮೆನಿ ಕಂಗ್ರ್ಯಾಚುಲೇಷನ್ ಫಾರ್ ದ್ಯಾಟ್ ಜಿತೇಶ್ ಸರ್. ಥ್ಯಾಂಕ್ ಯು ಸರ್. ಸೊ ಆರ್ ಎಡ್ಡ ಡಾನ್ಸರ್ ಎಂಚೆ ದಾದ ಪಂಡೇರಿ ಈಗ ಡೆಫಿನೆಟ್ಲಿ ನೆಕ್ಸ್ಟ್ ರೌಂಡ್ ಮಿನಿ ಸಿಲೆಕ್ಟ್ ಆಯ್ಡ ಡೆಫಿನೆಟ್ಲಿ ದಾದ ಜಿತೇಶ್ ಸರ್ ಎಂಕ್ಲಿಗೆ ಆಲ್ಮೋಸ್ಟ್ ಕರ್ನಾಟಕದ ಹೆಚ್ಚಿನ ಜನಕ್ಕೆ ಗೊತ್ತುಂಡು ಇರು ಹೆಂಚಿನ ಕೊರಿಯೋಗ್ರಾಫರ್ ಬಂದೆ. ಸೊ ಒಂಚೂರು ರಿಸ್ಕ್ ತೊಲ್ಲೆ ಡೆಫಿನೆಟ್ಲಿ ಈಗ ಬೆಸ್ಟ್ ಸ್ಟೂಡೆಂಟ್ ಉಳ್ಳೇರಿ ಒಂಚ ಎಡ್ಡ ಮಲ್ಪೊಡಿರಿ. ಓಕೆ, ಥ್ಯಾಂಕ್ ಯು, ಗಾಡ್ ಬ್ಲೆಸ್ ಯು. ಥ್ಯಾಂಕ್ ಯು. Thank you so much judges. Edde comments and take compliments tikkadundu. So next round chance tikkunda nanat better performances in tupa. Husband joke len ser pade dance malpare at balton away onji dance like hapunde. Anyways, thank you so much. Jiti shirek dadana pandrande student na bagge ಈ ಜಾರ್ ಒಂಜಿ ಹಾರ್ಡ್ ವರ್ಕರ್. ಆ್ಯಕ್ಚುಲಿ ಒಂದು 6 month ಬ್ಯಾಕ್ ಹಿಂಗೆ ಕಾಲ್ ಮಲ್ದಿತ್ತೇರೆ ಇಂಚೆ ಇಂಚಾನು ಆಡಿಷನ್ ಪೋಡೊಂದು ಅಡ್ದ ಬೊಕ್ಕ ಸುದ್ದಿ ಇಜ್ಜಂಡಾರ್ನ ಆಡಿಷನ್ದ ಒಂಜಿ 6 days ಬ್ಯಾಕ್ ಅದನ್ನು ಕಾಲ್ 6 days ಬ್ಯಾಕ್ ಒಂಜಿ 2 days ಇಡು ಆರೆಗ್ ಒಂಜಿ ಕೊರಿಯೋಗ್ರಫಿ ಮಲ್ತಿತ್ತ. ಬಟ್ ಬರೀ ಶೋಕ್ ಮಲ್ದೆ ಡ್ಯಾನ್ಸ್. ಬಟ್ ಆರ್ನ ಪರಿಚಯ ಇಜ್ಜಾಣ ಎಂಕ್ಲೆಗ್ ಆಡೈತೆ ಆಡ ಡ್ಯಾನ್ಸ್ ಕ್ಲಾಸಿಗೆ ಇಂಚ ಬರೋಂದುಲ್ಲೇರು ಪ್ರಾಕ್ಟೀಸ್ ಮಲ್ಪೇರು. ಬೊಕ್ಕ ಒಂಜಿ ಕಂಟೆಸ್ಟೆಂಟ್ನ ಎಂಕ್ಲು ಆಕ್ಲೆ ಏತೆ ವೈಟ್ ಸ್ಟ್ರಾಂಗ್ ಉಲ್ಲೇರು ಪಂಡ ಆಕ್ಲೆ ಸ್ಟಡಿ ಮಲ್ಬೋಡು ಆಪುಂಡು. ಬಟ್ ಆರೆಗ್ ವೈಟ್ ಆರ್ ಎಡ್ ಎಕ್ಸ್ಪರ್ಟ್ ಉಲ್ಲೇರು ಅವೈತೆ ಲೆವೆಲ್ಡ್ ಎಂಕ್ಲು ಕೊರಿಯೋಗ್ರಾಫ್ ಮಲ್ದ. ಬಟ್ ಎಂಕ್ಲೆ ಇಂಜು ಟ್ರಿಕ್ಸ್ ತಿಕ್ಕದನಿತೆ ಬಡ ಆರು ಇಂಚ ಆಯ್ತು ಎಂಕ್ಲು ಫ್ಲಿಪ್ಸ್ ಬಂದು ಕೊರ್ನಲ ಆರಾಯ್ಕೆ ರೆಡಿ ಉಲ್ಲೇರು ಒಯ್ಕಲ ಜಾರುನ ರತ್ ಅಂಚನೆ ಎನರ್ಜಿಲ ಎರಡ ಉಂಡು. ಇನ್ನೊಂದು ಚೂರು ಎನರ್ಜಿ ಚೂರು ಕಮ್ಮಿ ಅಣ್ಣ ಅಂತ ತೋಜನ ಹಿಂಗೆ ದಾದ ಮಂಡ ಆರೆಗ್ಲ ಜೋಕ್ಲನಲ್ಲಿ ಒಂಚೂರು ಪ್ರೆಷರ್ ಉಂಡು ಅಂಚದಿಪ್ಪನಾಗ ಒಂಜೆಲ್ಲ ಸೆಲೆಕ್ಟ್ ಆಂಡ ನೆಕ್ಸ್ಟ್ ರೌಂಡ್ ಇಂಕ್ಲು ಬೆಟರ್ ಕೊರ್ಪ. ಥ್ಯಾಂಕ್ ಯು ಸೋ ಮಚ್. ಎನರ್ಜಿ ಎರಡು ಜನ ತಪ್ಪಿರ ಹೊಡೆದು ಬಲ್ತದೆ ಖಾಲಿ ಆಪುಣ್ಣ ಅಂದು ರೈಟ್ ಹಾರ್ಬಂಡಿ ಹಬ್ಬ ಒಂಜಿ ಅಂಡು ನಾನು ಒಂಜಿ ಜೋಕ್ಲಿ ಅನ್ಕೋರಲ್ಲಿ. ಬಟ್ ಥ್ಯಾಂಕ್ ಯು ಸೋ ಮಚ್. ಓವರ್ ಆಲ್ ಫ್ಯಾಂಟಾಸ್ಟಿಕ್. ಲೆಟ್ಸ್ ವೇಟ್ ಆ್ಯಂಡ್ ವಾಚ್. ಓಕೆ, ಥ್ಯಾಂಕ್ ಯು. ಚಿಕ್ಕ ಪುಟ್ಟ ಬ್ರೇಕ್ನ ನಂತರ ಮತ್ತೆ ಸ್ವಾಗತ. ಶಶಿ ಸೋಪ್ ಪ್ರೆಸೆನ್ಸ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 8. ನಮ್ಮ ಈ ಕಾರ್ಯಕ್ರಮದ ಮುಖ್ಯ ಪ್ರಾಯೋಜಕರಾಗಿದ್ದಾರೆ ಶಶಿ ಡಿಟರ್ಜೆಂಟ್ ಸೋಪ್. ಶಶಿ ಇದ್ದಲ್ಲಿ ಕೊಳೆಯ ಮಾತೆಲ್ಲಿ. ನಮ್ಗೆಲ್ರಿಗೂ ಗೊತ್ತಿದೆ ಒಂದು ವ್ಯಾಲ್ಯೂಬಲ್ ರಿಲಯಬಲ್ ಡಿಟರ್ಜೆಂಟ್ ಪೌಡರ್. ಇವರು ನಮ್ಮ ಈ ಕಾರ್ಯಕ್ರಮದ ಮುಖ್ಯ ಪ್ರಾಯೋಜಕರಾಗಿದ್ದಾರೆ. ಇವರಿಗೆ ಥ್ಯಾಂಕ್ಸ್ ಅನ್ನ ಹೇಳ್ತಾ ಇದರ ಜೊತೆಗೆ ಈ ಕಾರ್ಯಕ್ರಮ ಇಸ್ ಪವರ್ಡ್ ಬೈ ಸಿಟಾಡೆಲ್ ಡೆವಲಪರ್ಸ್, ಅಸ್ತ್ರ ಗ್ರೂಪ್, ಸದ್ಗುರು ಗ್ರಾಮ್ ಫ್ಲವರ್ ಸೋಪ್, ಅದರ ಜೊತೆಗೆ ಸೈಕಲ್ ಪ್ಯೂರ್ ಅಗರಬತ್ತಿ. ಇವ್ರಿಗೂ ಥ್ಯಾಂಕ್ಸ್ ಅನ್ನ ಹೇಳ್ತಾ ಇದ್ದೇವೆ. ಇದರ ಜೊತೆಗೆ ನಮಗೆ ಸಹಕಾರವನ್ನು ನೀಡಿದಂತಹ BA ಪ್ಲೈವುಡ್, ರೋಹನ್ ಕಾರ್ಪೊರೇಷನ್, ನಿಪಾನ್ ಪೇಂಟ್ ಹಾಗೂ KC ಘೀ ಇವರೆಲ್ಲರಿಗೂ ಥ್ಯಾಂಕ್ಸ್ ಅನ್ನ ಹೇಳ್ತಾ ನಮ್ಮ ಇಂದಿನ ನೆಕ್ಸ್ಟ್ ಕಂಟೆಸ್ಟೆಂಟ್ ಅನ್ನ ಕರೆಯುವಂತ ಸಮಯ. ವಾವ್ ಫ್ಯಾಕ್ಟರ್ ಹಿಡ್ಕೊಂಡು ಬರ್ತಾ ಇದ್ದಾರೆ ಮಂಗಳೂರಿನಿಂದ ಅಮೃತ ನಾಯಕ್. ಜೋರಾದ ಚಪ್ಪಾಳೆಯೊಂದಿಗೆ ಲೆಟ್ಸ್ ವೆಲ್ಕಮ್ ಅಮೃತ ನಾಯಕ್. किसी को मेरा शौक है, किसी को मेरा है नशा, जवानी कहते हैं मुझे, है मेरे आशिक हर जगह. किसी को मेरी हसरते, किसी की मैं हूँ दिलरुबा, मुझे पाने के वास्ते मांगे दुआ. क्या मिलेगा दिलरुबा, दिल जलूका, दिल जला के. क्या मिलेगा दिलरुबा, दिल ने मेरे दिल से थे हाल दिल भर के दिया. दिल जलूका, दिल जला के. क्या मिलेगा
Pinky Amrita, congratulations, energetic performance. Thank you, ma'am. Bari show could perform maldar. Thank you. Irege encha ondundu. ಖುಷಿ ಅಂಡ್ ಮ್ಯಾಮ್. ಖುಷಿ ಅಂಡ್ ಮಸ್ತ್ ಖುಷಿ ಅಂಡ್ ಓಕೆ ಅಂಡ್ ಇಜಿ ಮಸ್ತ್ ಖುಷಿ ಅಂಡ್ ಓರ ಫಿನಿಶ್ ಅಂಡ್ ಅನ್ ಸಾಕಂಡ್ ಇಜಿ ಮಸ್ತ್ ಖುಷಿ ಖುಷಿ ಅಂಡ್ ಓಕೆ ಸೊ ಫಸ್ಟ್ ರೌಂಡ್ ಆಫ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 8 ಗೆ ಸೆಲೆಕ್ಟ್ ಆತಾರೆ. ಫಸ್ಟ್ ಆಫ್ ಆಲ್ ಲೈಕ್ ಕಂಗ್ರಾಚುಲೇಷನ್ಸ್. ಇರೆಗಿ ಕಾಂಪಿಟೇಷನ್ ಉಂಡು ನೆಂಚ ಗೊತ್ತಾಯಿನಿ ಯಾನ್ ಆ್ಯಡ್ ತೂದಿತ್ತೆ ಮ್ಯಾಮ್ ಫಸ್ಟ್. ಓಕೆ ಯಾ ಬಕ ಒಂಜಿ ಗುರ್ತದಾರ ಒಂಜಿ ಸೆಂಡ್ ಮಂತಿದ್ರು ವಾಟ್ಸ್ಆ್ಯಪ್ ಥ್ರೂ. ಸೊ ಈ ರಿಜಿನಲ್ ಡಾನ್ಸ್ ಪಂಡ ಇರೆಗೆ ಖುಷಿ ಮರ್ಲೆ. ಡ್ಯಾನ್ಸ್ ಇಸ್ ಮೈ ಪ್ಯಾಷನ್. ವೆರಿ ನೈಸ್ ಅಂಡ್ ಆ ಪ್ಯಾಷನ್ ಗೆ ಒಂಜಿ ವೇದಿಕೆ ತಿಕ್ಕಿಲೆ ಕಾಂಡ್. ಸೊ 8 ಸೀಸನ್ಸ್ ಆಂಡ ಐಡ್ ದುಂಬೆ ಪಂಡ ಬರೋಡೊಂದು ಎತ್ತಂಡ ಎತ್ತನೆ ಗೊತ್ತಾಯಿನ. ಆಕ್ಚುಲಿ ಲಾಸ್ಟ್ 2 years ಟ್ರೈ ಮಲ್ಪೋಡ್ ಬಂದಿತ್ತು ಬಕ ಬಾಲೆ ಎಲ್ಲಿಯ ಪಂದ ದಟ್ಸ್ ದ ರೀಸನ್ ಐ ಡಿಡ್ಂಟ್ ಕಮ್. ಇತ್ತೆ ಬಾಲೆ ಎತ್ತು ಮಲ್ಲಾತ ಮಲ್ಲಾಲ್ 4 year 8 months ಎಲ್ಲಿಯಲ್ 1 year 8 months. ಓ ಮೈ ಗಾಡ್ ನೈಸ್. ಸೊ ಬೈದರ್ ತೂ ಒಂದು ಲೇರ್ ಸೂಪರ್. ಸೊ ಫುಲ್ ಫ್ಯಾಮಿಲಿ ಉಲ್ಲೇರ್. ಎಸ್ ಎಸ್ ಫ್ಯಾಮಿಲಿ ದಕ್ಕಲ್ ಮಾತೆರ್ಲ ಯೇ ಮೇಕ್ ಸಮ್ ನಾಯ್ಸ್. Super. Thank you so much for the cheering. Thank you for the support in Panondu. So, how do you feel being on the stage? It's a proud moment for me to be here, and my choreographer, first of all, I have to thank him, Guru sir. Arna choreography mast kenditte, so I just wanted to go through Guru sir only. Bete I just wanted him only. Yabba daiga dade poye enanu bodi deppirinde na and no, but Arna areng mast motivate malter ma'am. The patience level is having is like next level. Oh, next level, the patience level pattondi ee level ge balle stage ge. Can we have the choreographer? Right. So Guru sir na e contestant is like I'm a Barbie girl in the Barbie world. So pinky doll like amaldere. So once again congratulations, season 8 baidare. Let's see what the judges have to say. Yes, ma'am. Right? Yes. Okay, this theme, this thought pura choreographer na ideas. You just executed. Yes. Right. Let's see with the judges. Going to Pramod Alva sir. ಭಾರಿ ಎಡ್ಡ డాన్సర్ ಇದು ಭಾರಿ ಶೋಕದ డాన్సರ್ ಎಡ್ಡ ಎನರ್ಜಿ ಎಡ್ಡ ಇರೆಗು ಬೋಡಿತಿ ನಂಚಿಂದ ನಂಬರ್ ನಾರೆ ಗುರು ಸರ್ ಸಿಲೆಕ್ಟ್ ಮಾಡ್ತದೆ. ಸೊ ಅವು ಭಯಂಕರ ಖುಷಿ ಅಂತ. ಸೊ ಇಲ್ಲ ಇನ್ ಕಂಪ್ಲೀಟ್ ಅದು ಎಂಜಾಯ್ ಮಾಡ್ತಾರೆ ಸಾಂಗ್ಸ್. ಇನ್ನು ಎಂಟ್ರಿದ ಪತ್ತಿನ ಟಿಲ್ ಎಂಡ್ ಮುಟ್ಟ ಭಾರಿ ಶೋಕಿತ್ತು. ಇನ್ ಬಿಟ್ವೀನ್ ಪ್ರಾಪ್ ಯೂಸ್ ಮಾಡ್ಕೊಂಡು ಒಂಚೂರು ಮಿಸ್ ಆಂಡ. ಎಸ್ ಸರ್, ಬಟ್ ಅವು ಜಸ್ಟ್ ಟೇಬಲ್ ದ ಮಿತ್ತಿ ಪೊಡಿತ್ತಂಡ ಐ ಮಿಸ್ ಇಟ್ ಫೆಲ್ ಡೌನ್. ಅವು ಐದು ದುಂಬದ ಪ್ರಾಪ್ ದೆಪ್ಪನಾಗ ಇರ ಆಯ್ತು ಕ್ಲೋತ್ ದೊಟ್ಟಿಗೆ ಅವಲ ಬತ್ತಂತ ಜೋಡ್ ಅದೇ ಅಲ್ಪ ಒಂಚೂರು ಬ್ಲ್ಯಾಂಕ್ ಆಯ್ರೆ. ಸೊ ಅವು ಓಕೆ ತೊಂದರೆ ನೋ ಪ್ರಾಬ್ಲಮ್. ಅದರ್ ದೆನ್ ದ್ಯಾಟ್ ಇಟ್ಸ್ ಅ ವೆರಿ ಬ್ಯೂಟಿಫುಲ್ ಆ್ಯಕ್ಟ್. ಥ್ಯಾಂಕ್ ಯು ಸೊ ಮಚ್. ಥ್ಯಾಂಕ್ ಯು ಸರ್. Nice. Thank you so much. Adviti Shetty, please. Hi Amrita. Hi ma'am. ಈರ್ ಚೂಸ್ ಮಂತಿನ ಸಾಂಗ್ಸ್ ಇರ್ನ ಎಂಟೈರ್ ಲುಕ್ ಉಂಡತೆ ಆ ಫೀಲ್ ಕೊರ್ಪುಂಡು. ಎಡ್ಡೆ ಕಾಸ್ಟ್ಯೂಮ್ ಎಡ್ಡೆ ಆಕ್ಸೆಸರೀಸ್ ಪೂರ ಪಾಡ್ದು ಆ ಒಂಜಿ ವೈಬ್ ಕ್ರಿಯೇಟ್ ಮಂದರ್ ಇರ್ನ ಎಂಟೈರ್ ಲುಕ್. ಐ ಥಿಂಕ್ ಗುರು ಸರ್ ಐಟ್ ಅರೆ ಕ್ರೆಡಿಟ್ಸ್. All the credit goes to Guru sir and Vindhya ma'am. Yeah. And our whole team actually. Yeah. So ಅವು ಬುಡ್ಡ ಐ ಥಿಂಕ್ ಟಾಕಿಂಗ್ ಅಬೌಟ್ ದ ಡಾನ್ಸ್ ಪ್ರಮೋದ್ ಸರ್ ಪನ್ಲಕ್ಕನೆ ಇರೆಗ್ ಯು ನೋ ಯುವರ್ ಅ ಡಾನ್ಸರ್, ಯು ಕ್ಯಾನ್ ಡೂ. ಇರೆಗ್ ಓ ಕಲ್ಪಂಡಲ್ಲ ಇರೆಗ್ ಮನ್ಪುನ ಒಂಜಿ ಪೊಟೆನ್ಷಿಯಲ್ ಉಂಡು. ಬಟ್ ಎಂಕ್ ಫೀಲ್ ಆದ ಅನ್ಪಂಡ ಆ ಪ್ರಾಪರ್ಟೀಸ್ ದಾದ ಪೂರ ಯೂಸ್ ಮಾಡ್ತಾರತ್ತೆ ಗುರು ಸರ್. ಐ ಥಿಂಕ್ ಕೆಲವೊಂಜಿ ಅವಾಯ್ಡ್ ಮಂದೊಲಿಂದ ಅಂಡು ಲೈಕ್ ಅವದಾಲ ಎಂಕ್ಲೆಗ್ ಆತು ವಾವ್ ಒಂದು ಆರ್ ಕ್ಲಾಸ್ ಸರಿ ಮಲ್ತೊಂದಿತ್ತೇರು ಮುಲ್ಪದಾದ ಮಲ್ತೇರು ಬಂದು ಗೊತ್ತುಜಿ ಕ್ಲಾಸ್ ಪರ್ಫೆಕ್ಟ್ ಆಗೊಂದಿತ್ತಾడు ಆಡ ಮುಲ್ಪದಾದನ ಹೆಂಗೆ ಶಾಕ್ ಅಂಡ ಅವ್ರು ಮಲ್ಪಂತುನದು. ಓಕೆ ಆರ್ ಮನ್ಪುನ ಬುಡ್ದುಲ ಐ ಥಿಂಕ್ ಸಮ್ವೇರ್ ಅವು ಇಟ್ ಡಿಂಟ್ ರೀಚ್ ಗೊತ್ತಾಂಡೆ. ವಿ ಫೆಲ್ಟ್ ಲೈಕ್ ಅವು ನೆಸೆಸಿಟಿ ಇಜ್ಜಂಡು ಐಡ್ದಾರೆಗ್ ಡಾನ್ಸೇ ಜಾಸ್ತಿ ಮಂದೊಲಿಂದ ಫೀಲ್ ಆಂಡ್ ಎಂಕ್ಲಿಗ್ ಅವು ಬುಡ್ನ. ಐ ಥಿಂಕ್ ಕೊರಿಯೋಗ್ರಫಿ ವೈಸ್ ಆ್ಯಸ್ ಆಲ್ವೇಸ್ ಇರ್ನ ಅವು ಒಂಜಿ ಎಂಕ್ಲಿ ಪಂಡತೆ ಇರ್ನ ಒಂಜಿ ಕಂಟೆಸ್ಟೆಂಟ್ ಪಂಡ ಎಂಕ್ಲಿಗ್ ಆಲ್ವೇಸ್ ಎಕ್ಸ್ಪೆಕ್ಟೇಷನ್ಸ್. ಆ್ಯಂಡ್ ಅಮೃತ ಇರ್ ನೆಕ್ಸ್ಟ್ ರೌಂಡಿಗೆ ಸಿಲೆಕ್ಟ್ ಆಯ್ಡ ಐ ಆಮ್ ಶ್ಯೂರ್ ಇರ್ನ ಒಂಜಿ ಫೋಟೆ ದಾದ ಉಂಡು ರೆಕಗ್ನೈಸ್ ಮಾಡ್ತದೆ. ಐ ಥಿಂಕ್ ಯು ಕ್ಯಾನ್ ಡೂ ರಿಯಲಿ ಗುಡ್. ಸೊ ಆಲ್ ದ ವೆರಿ ಬೆಸ್ಟ್ ಟು ಬೋತ್ ಆಫ್ ಯು. Yes ma'am, thank you so much ma'am. Thank you so much. Elton Mascarenas. You are happy? Yes sir. For what? For my performance. No. You are there with Guru sir Kushitullara? Yes. Happy? Yes, 200%. Okay. Now 300%. The thing is you have to give 300% effort. You have to put effort. See, when you want something, you have to give also, right? ಇರೇಗಿತೆ ಎಂಕ ಗುರು ಸರ್ನೊಟ್ಟಿಗೆ ಪಣ ಗುರು ಸರ್ನ ಥ್ರೂನೆ ಪೋಡ್ ಪನ್ನಾಗ ಯು ಹ್ಯಾವ್ ಟು ಗಿವ್ 300% ದೆನ್
Correct? Yes. When you say 200, you have to give 300% back. So our dada panpera, our execution is your part. Our manper, our mitra the tirtilagera anchichi pura manper, but execution is your part. Yes, sir. You're as they said, you're a fabulous dancer. But I think you got conscious. For what, I don't know. Correct, eh? One nervousness ittan, correct, eh? Just for table alpa props to on that. That's okay, leave it. You have still half the song to do. Correct? A onji cloth burnek, ir arda song anu pura nervous admantar, correct? That's the point. So when you want something, you have to give something back. Alright? Yes, sir. So you know what you have done. Guru sir knows what you have done, right or wrong. I don't want to say more, but nevertheless, practice manple, effort padle, because you have that potential and you got what you want. Correct? What you wanted, irek dada board ittini, irek tikidinde. Like you wanted to be next to Guru sir and Guru sir dada kalpari and manpod and asaitan, correct? So that you have to prove it right. Yes. Alright? So, nevertheless, all the best and God bless. Yeah, thank you, sir. Thank you so much. Thank you so much, judges, for the comments. Definitely, judges, panpuri next round would better avodu pandu. Okay? Right. Anyways, thank you so much. All the very best. Good luck. Let's wait and watch. Right. Thank you. Perfect. ನಮ್ಮ ಟಿವಿ ನೋಡುವಂತಹ ಪ್ರೀತಿಯ ವೀಕ್ಷಕರೇ, ಇಲ್ಲಿಗೆ ನಮ್ಮ ಇಂದಿನ ಸಂಚಿಕೆಯನ್ನು ಮುಗಿಸ್ತಾ ಇದ್ದೇವೆ. ಇನ್ನಷ್ಟು ಮಮ್ಮೀಸ್ ವಾವ್ ಮೊಮೆಂಟ್ಸ್ ಅನ್ನು ತಗೊಂಡು ಬರ್ತಾರೆ. ಯಾವಾಗ ಅಂತ ಕೇಳಿದ್ರೆ ನಮ್ಮ ನೆಕ್ಸ್ಟ್ ಎಪಿಸೋಡ್ ಅಲ್ಲಿ ಕಾಯ್ತಾ ಇರಿ, ಕುಣಿತಾ ಇರಿ, ವೇಟ್ ಮಾಡ್ತಾ ಇರಿ. ಶಶಿ ಸೋ ಪ್ರೆಸೆನ್ಸ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 8. Dance, mommy dance, dance, mommy dance. This program is brought to you by Shashi Detergent Soap. Shashi Iddalli Koleya Maatiyalli. Powered by Citadel Developers, Astra Group, Sadguru Ayurveda Gram Floor Soap, Cycle Pure Agarbatti, V2 Realty.